ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಎಂಚಲ್ಲರು ಮಾತಾಡ್ಕೊಂಡು ನೋಡ್ದಾಗಲು ಅಲ್ಲೇ ಮಸ್ತ್ ಚಳಿ ತುಲೆ ಚಳಿಗೆ ಎಂಚಾತಂಟುಲೆ -2 ಜಮ್ಮು ಕಾಯಂದುಂಡು ಆಂಡಲ ಚಳಿ ತುಲೆ ಚಳಿಗೆ ಪೂರ ಐಸ್ ಆತಂಟುಲೆ ಪನಿ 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 ಚತುಲೆ ಐಸ್ 4 ನನಲ್ಲೈತೆ ಜಾಸ್ತಿ ಐತೆ ಚಳಿ ಐತೆ ಬರ್ಸ ಮಿನಿ ಬತ್ತಂಡ ಐಸ್ ಬರು ಮುಪ್ಪದೊಲೆ ವಜ್ಜಿರ್ ಪೂರ ಐಸ್ ಐಸ್ ಆತ ಗಂಟೆ 7 ಅಂಡ ಫುಲ್ಲೆಕ್ಕೆಲ್ಲ ಓದಿತ್ತೆ ನನ್ನ ಡ್ಯೂಟಿ ಎಂಕಲ್ನ ಗ್ರೂಪ್ಲ ಮುಗಿದಿಚ್ಚಿ ಟೂರಿಸ್ಟ್ದಾಗನೈತೆ ಗ್ರೂಪ್ ಬರೋದೇ ಉಂಡು. ಗುಲಾಬಿದ ಗಿಡ ಇಡು ಕಾಂಪ್ಲೆಕ್ಸ್ ಅಂಚೆಡು ಏರ್ಪೋರ್ಟ್ ಇಪ್ಪುನ ಅಲ್ಪ ಆಪೇಲ್ಡ್ ಇಪ್ಪುನ ಏರ್ಪೋರ್ಟಲ್ಲಿ ವರ್ಷ ಸ್ವಲ್ಪ ಚಳಿ ಚಳಿ ಕೆಂಚಾತಂತಲೆ भले भले गाइस मसाला दोसे ಮಾಡ್ಬೋದಾಗಲಿ. क्या ನನ್ನ ವೀಡಿಯೋಗ್ರಾಫರ್ ಸರಿ ದೂರ ಒಂದು ವೀಡಿಯೋ ಮಾಡ್ತಂದ್ರಲ್ಲಿ clear now. Putting it.